ಹಲೋ ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲಾ. Welcome back to Disha's vlog. ಎಂಚೊಲ್ಲರ್ ಮಾತೆರ್ಲಾ? ಮಾತೆರ್ಲ ಸೌಖ್ಯತೆ ಗಾಯ್ಸ್, ನಮ್ಮಲ ಸೌಖ್ಯ. ದೇ ಮೇರ್ ಮೇಡಮ್ ಮೇಡಮ್ ಇನಿ ತಿಕ್ಕೇರ್. 4 ದಿನದ ದಿಂಚಿ ಇಜ್ಜಾಂಡಾವೆ ಇಲ್ಲಡು. ನಾಲಾಯಿನ ನಾಲ್ ನಾಲತ್ತು ಮೂಜಿ ಮೂಜಿ. ಸೊ 4 ದಿನದ ದಿಂಚ ಮೇಡಮು ಇಲ್ಲಡ್ ಇಜ್ಜಾಂಡ್. ದೂರ ಪೋದಿತ್ತೇರು ಪಂಡ ತಿರುಪತಿ ಓದಿತ್ತೇರು. ಅದೇ ತಿರುಪತಿಡ್ ತಿಮ್ಮಪ್ಪನ ದರ್ಶನ ಪೂರ ಮಲ್ತದು ಕೋಡೆ ಬೈದಿನಾರು. ಕೋಡೆ ಬೈ ಎಂಕ್ ವ್ಲಾಗ್ ಸ್ಟಾರ್ಟ್ ಮಲ್ದೋರಿ ಮೇರ್ ಬೈದಿನ ಬೆರಿಕೆ. ಬಟ್ ಎಂಕ್ ವ್ಲಾಗ್ ಮಲ್ಪೆರ ಆಯ್ಜಿ. ದಾಯ ಪಂಡ ನೈಂಟಿ ಪಾಡ್ದಿಲ್ಲ ಕಜ್ಜೆತ್ತಿತ್ತೀರ್. ಕೋಡೆ ಬತ್ತದು ಜೈದಿನಾರು. ದಾದಿ ಕಡೆ ಲೆಪ್ಪರೆ ನಿದ್ರೆ ವಾ ನಮ್ನೆ ನಿದ್ರೆ ಪಂಡ. ಸೊ ಅಂಚಾದ ಎಂಕ್ ಕೋಡೆ ವ್ಲಾಗ್ ಮಲ್ಪೆರ ಆಯ್ಜಿ. ಆ್ಯಂಡ್ ಇನಿ ತಿಕ್ಕಿರದೆ ಈ ತರ ಮಧುರ ಪಿದಂಡಿ ಪಂಡ ನಮ್ಮನ ಕುಟುಂಬದ ಭೂತೋಗು. ಸೊ ಅಂಚ ಅದೇ ಕುಟುಂಬದ ಭೂತೋಗು. ಅಂಚ ಅಮ್ಮ ಇತ್ತೆ ಭೂತದಡೆ ಪೋಪುನು. ಯಾನು ಅಕ್ಕನಡೆ ಪೋಪುನು. ದಾಯ ಪಂಡ ಇತ್ತೆ ಮೇರೇನು ಬುಡ್ದು ಬರೋಡು, ಬೊಕ್ಕ ಅಕ್ಕನಕ್ಲೆಲ್ಲ ತಂಪೋಡು. ಸೊ ಅಂಚ ಅದು ಯಾನು ಒಂಚೂರು ಬಯ್ಯಡ ಅಂಚ ಪೋಪುನು. ಇತ್ತೆ ಪಿದಂಡಿ ನಮ್ಮ. ಆ್ಯಂಡ್ ತಿರುಪತಿ ದಾದಪುರ ಕಂದೇರುಂದೆ ಯಾನಿಕ್ಲೆ ಪನ್ಪವೆಂದೆ. ಮುಲ್ಪೊಂಜಿ ತೋಜೊಂದುಂಡೆ ನಾ ಕೈಟ್. ನೇನ ಮಮ್ಮಿ ಕಂದಿನ ಬ್ಯಾಂಗಲ್ ತಿರುಪತಿ ಹಿಡ್ದು ಬಂದ ಕಂದಿನಿ. ಬೊಕ್ಕ ಬಂಗಾರ ಕಂದೇರು ಗೈಸ್, ಮಸ್ತ್ ಬಂಗಾರ ಕಂದೇರು. ಒಂಜಿ ಒಂಜಿ 10 ಪವನ್ ಮುಟ ಕಂದೇರು. ಅದೇ ದಾದೆ ಮುಲ್ಪ ಬಂಗಾರ ಗ್ರೇಟ್ ಅತೆ. ಅಂಚ 10 ಪವನ್ ಮುಟ ಬಂಗಾರ ಬತ್ತವ ಮೈದೇರು. ಎಂಚಾಂಡಿ ಎಂಚಾಂಡಿಯೇ ಪೋದು? ಖುಷಿ. ಆ? ಖುಷಿ ಆಂಟಿ. ಜೋರ್ ಪಲ್ಲೆತ. ಖುಷಿ ಅಂಡ್. ಆಕ್ಚುಲಿ ಪಾಪ ಈತ್ ನೇಟ ಉಂಡತೆ. ದೂರಲ ಪೋತು ಜೇರು ತಿರ್ಗ್ಯಾರೆ. ಫಸ್ಟ್ ಟೈಮ್ ಪೋಯಿನ ತೀರು, ಫಸ್ಟ್ ಟೈಮ್ ಪೋಯಿನಿ. ಪಾಪ ಜೋಕ್ಲೇನ್ ಪುರ ಎಂಕ್ಲೇನ್ ಪುರ ಬುಡ್ದಾರ್. ದೂರಲ್ಲ ಪೋತು ಜೇರು. ಈ ಸರ್ತಿಲ ಎಂಕುಲೆ ಗಿಡ ತಿನಿ ಪೋಲೆ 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 ಒಂದು ಅಂಚಾದು ತಿರ್ಗದು ಪುರ ಬತ್ತೇರು. ಓಡೆ ದೂರ ಪುರ ಪೋಯರಿ? ದೂರ ಒಂಜಿ ನಾಲೈದು ದೇವಸ್ಥಾನ ಪೋಯ. ನಾಲೈನ್ ದೇವಸ್ಥಾನ ಪೋಯರು. ಪೂರ ದೇವಸ್ಥಾನದ ಪುದರಾರೆ ಬರ. ಪದ್ಮಾವತಿ ದೇವಸ್ಥಾನ, ಆಂಜನೇಯ ದೇವಸ್ಥಾನ, ಬೊಕ್ಕ ಜನ ಕಟ್. ಕೆಲವೊಂಜಿ ದೇವಸ್ಥಾನಕ್ಕೆ ಹೋತಾರೆ. ನಾನು ಮೊಬೈಲ್ ಕೊಂಡ್ರೆ ಜಾಣ್ಗೆ. ಅಂಚಾದ ಕೆಲವೊಂಜಿ ಕಡೆತ ಫೋಟೋಸ್ ಇಜ್ಜಿ, ಕೆಲವೊಂಜಿ ಕಡೆತ ಫೋಟೋಸ್ ಉಂಡು. ಅದೇ ಬೊಕ ಸರಿ ಬೈಜಿ. ಅಂಚನೆ ಮೇರೆಗೆ ಮೊಬೈಲ್ ಕೊಡ್ದಿಲ್ಲ, ವೇಸ್ಟ್. ಕೊನೆರ್ನ ಇಜ್ಜಿ, ವೇಸ್ಟ್ ದಾದ. ಕೊನೆಯ ದಿನ ಒಂಜಿ ರೋಡ್ ಪುರಾಣಲ ಬಂದು ಅಲ್ಲಿಯೇ ಮೇರೆ ದೈಕ್ಲ. ದಾದ ಮಲ್ಪರೆ. ಅಲ್ಪ ರೋಡ್ ಹಿಡಿತಿನ ದೈಕ್ಲೆನ ಪುರ ಬಂತು ವೈದ್ಯರು. ಅಂಚ ಬೊಕ್ಕ ಪಲ್ಲೆ ಎಕ್ಸ್ಪೀರಿಯನ್ಸ್ ಎಂಚೆತ್ತಿನ ಪಲ್ಲೆ? ಪನ್ಪಿಲ್ಲದ. ಎಂಚಾಂಡ್? ಖುಷಿ ಆಂಡೆ? ಖುಷಿ ಆತುಂಡು, ಖುಷಿ ಆತುಂಡು. ದೇವರನ ಸ್ಥಳಕ್ಕೆ ಪೋನ ಖುಷಿ ಆಪುಂಡು. ಬೊಕ್ಕ ಎಂಚೆತ್ತಿನ ದೇವೇರ್ ಪುರದ ತುಯ್ಯಾರ ಶೋ ಕಡೆ ಪೊರ್ಲುಡೆ. ಆ ಮಂಡಾರ್ ಪೊಂದುಲೇರಿ ಈ ಒಂದು. ಪೊರ್ಲುಡು ತುಯ್ಯರ. ಅಂಚಾದು ಸೊ ಇತ್ತೆ ಪಿದಡ್ನಿ ನಮ್ಮ ಭೂತದಡೆ. ದಾದಿ ಇತ್ತೆ ಪಿದಡ್ನಿ ಭೂತದಡೆ. ಮೇರೆ ಅಲ್ಪ ಬುಡ್ದು ಯಾನ್ ರಿಟರ್ನ್ ಬರೋಡು. ಬೊಕ್ಕ ಬಯ್ಯಡ ಅಕ್ಕನಕ್ಲೆಲ್ಲ ತಂಪೋಡು. ಓಕೆ, ನಮ್ಮ ಇತ್ತ ಪಿದಡುವ ಗೈಸ್. ಜೀಜುಲೆಲ್ಲ ತೋರೆ ಓಡು ನಿಜ್ಜಿ. ಬರ್ತಾಗನಾ? ಓಕೆ, ನನ್ನ ಬ್ಯಾಂಗಲ್ ಇಂಚೋಡ್ ಮಲ್ಲ ಗೈಸ್. ಸುಪ್ಪೋಬಿಡು ನಿಕೇತ್ ಮಮ್ಮಿ. 150. ಲಕ್ಕಲಿಲ್ಲ. 50 ರೂಪಾಯಿಗೆ ರಡ್ಡು. 50 ರೂಪಾಯಿಗೆ ರಡ್ಡಿಗೆ ಇಂಚಿಂದ ರಡ್ಡು. ಬಾರಿ ಕಮ್ಮಿ ರಾಜ್ಯದಲ್ಲಿ. ಆಕ್ಚುಲಿ ಈ ಡ್ರೆಸ್ಸಿಗೆ ಒಂದು ಮ್ಯಾಚ್ ಆಪ್ ಜಾನು ಬೊಕ್ಕದ ಬಯ್ಯದ ಡ್ರೆಸ್ಸಿಗೆ ಒಂದು ಪಾರ್ದಿನಿಂದು. ಬಾರಿ ಕಮ್ಮಿಗೆ ಅಗ್ಗಗೆ ಕಾಜಿಪುರ ಬೊಕ್ಕಲ ಕೆಲವೊಂದು ಸಂತೆ ಪೂರ ಕಮ್ಮಿ. ಕಮ್ಮಿಗೆ ಮಕ್ಳಿಗೆ ಸಂತೆ ತಿರುಗಿ ರಾಯಿಜಿಗೆ. ಬೊಕ್ಕಲ ಪಂಡ ಪ್ಯಾಕೇಜ್ ಪೋತಿನ ತೇಸು. ಅಂಚಾದ ನಮ್ಮ ಕುಟುಂಬದಲ್ಲಿ ಪೋತಿನ ತೇ ಅಮಸರ ಅಮಸರ ಆಡ್ದು ಬತ್ತೇರು. ಬೊಕ್ಕ ಬತ್ತೀಜಿನ ಇನಿ ಈ ವಾರಡ್ಲ ಬೈದಾಯರು. ಮಕ್ಕಳು ಸಂತೆ ತಿರ್ಗೊಂದು ಕುಲ್ದುಂಡು ಅವುಲ ಇತ್ತದ್ದು ಇರು. ಸಂತೆ ತಿರ್ಗಿ ಒಂಜಿ ವಾರ ಬೋಡ. ಒಂಜಿ ವಾರ ಬೋಡ. ಸಂತೆ ಉಂಡು. ಏ ತಾತ್ ಸಂತೆ ಉಂಡಿಗೆ. ಬೊಕ್ಕ ಎನ್ನ ಬ್ಯಾಂಗಲ್ಸ್ ಕೂಡ ಒಂಜಿ ಉಂಡು. ಬೊಕ್ಕ ತುಷ್ಪವೆ ಇತ್ತೆ ನಮ್ಮ ಅಕ್ಕನಕ್ಲ ಅಲ್ಪ ಪಿದಾಡುವ. ಪುಲಿನಕ್ಲೆ ಪುರ ದಾದ ಕಂದೇರಿಂದು ಅಲ್ಪ ತುಷ್ಪ. ಓಕೆ, ಇತ್ತ ಬರ್ರಾನಾಗ ಪಂಡಲ್ ಒಗ್ಗರಣೆ ತಪ್ಪು ಕನ ಅಂದ್. ಅಂಚಾದು ಒಗ್ಗರಣೆ ತಪ್ಪು ಕೊಯ್ಯೋ ಒಂದುಲ್ಲ. ಸೊ ಗೈಸ್, ಮುಲ್ಪಂಜಿ ಪೂತುಲೆ ಶೋಕಿಜೆ ಸೇವಂತಿಗೆ. ಮಮ್ಮಿ ಬಸಲೆ ತುಲೆ ಬಸಲೆ ಮುರಣೆ ಮಂತಂದೆ ಒಗ್ಗರಣೆ ತಪ್ಪು. ಆ್ಯಂಡ್ ಗೈಸ್, ಕುಡೊಂಜಿ ಐತೋ ಪೂ ತೋಷ್ಪಾವೆ ನಿಕ್ಲೆಗ್. ಇಂದು ಎನ್ನ ಮಮ್ಮಿ ಕಂಡದ ಗಂದಿನ ಅಂದೆ. ಗೈಸ್, ಈ ಪೂತುಲೆ ಏತು ಶೋಕುಂಡತೆ, ಪೊರ್ಲುಂಡು. ದಾಸವಾಳ ಅತ್ತುಂದು ತುಯ್ಯರ ದಾಸವಾಳ ಲಕ್ಕನೆ ಉಂಡು. ಬಟ್ ದಾಸವಾಳ ಅತ್ತು, ಬಾರಿ ಪೊರ್ಲುಂಡು ಪೂ. ಇಂದು ಪೂ ಎಂಕ್ಲ ಕುತ್ತಾರಡ್ದು ಕಂದದ ಕಂದಿನಾರ್ ಅತೆ. ಬೊಕ ಮಾರ್ಗದ ಹೊರಟು ಇತ್ತುಂಡು. ಅವನ್ ಪತ್ತೊಂಬೈದು ನತ್ತು ಕೇನಂದೆ ಕಂದಿನಿ ದಾದೇವು ಮೇರ್ಲೆನ್ನ ಜೀಜುಲ ಕಂಡದ ಕಂದಿನಿ ತೆಲ್ತೊಂದುಲ್ಲೇರು. ಓಕೆ, ಮಾರ್ಗದ ಬರಿಕ್ಲ ಲಾಸ್ಟ್ ಟೈಮ್ ಏನು ಪಂದಿತ್ತ ಒಂಜಿ ವೀಡಿಯೋಡು ದೈ 19 ಏನು ಪಂಡತೆ ಅವೇ ದೈ. ಅವು ಸೈತಿತ್ತುಂಡು. ಆಂಡ ಎಂಚ ಬದುಕುದು ಗೊತ್ತು ಜತೆ ಮಿ ಸೈತಿತ್ತುಂಡು. ಅವು ದೈ ದಾಲ ಇಜ್ಜಾಂಡು. ಬೇಜಾಡು ಮಂತ ಒಂತೇರು ಅವು ಸೈತುಂಡು ಸೈತುಂಡು. ಬಟ್ ಬದುಕುದು ಒಂಜಿ ಪೂ ಆಂಡು ಯಾವ ಮಸ್ತ್ ಆಂಡ್. ಆಂಡ ಬಟ್ ಅಂತ ತುಜಿ. ಈ ತುಯ್ಯರ ಓಡೆ ತೂಪಿನಿ. ಓಕೆ, ನಮ್ಮ ಅಕ್ಕನಕ್ಲಿಲ್ಲ ಪೋತಿಕ್ವ ಗಾಯ್ಸ್. ಓಕೆ. ಸ್ವಲ್ಪ ತೋ ಏನ್ ಈ ಸೈಡ್ ಊಟ ಅಲ್ಪಲ್ಲನ ಎದುರುಡ. ಆ ಗುರುಪ್ರೋಗ. ಆ ಆವ ಆವ ಬರ್ಲ. ಅವಳು ಎನ್ನ ಎನ್ನ ಆಂಟಿ ಬರೋಂದಿಲ್ಲೇರ ಅವಳು ಅಂಚು ಪೋಯಿರಾರು ನಾಡಂತಿಲೆಗೆ ಗೈಸ್ ಇಲ್ಲ ಬತ್ತೆ ರೀಚ್ ಆಯ ಮುಲ್ ಪೆಟ್ಟ ಒಂದುಂಡು ಮೆಗ್ದಿನಲ ಪಲಿನಲ ಒರ್ತಿ ಬುಲ್ತೋಂದಿಲ್ಲ ಅಲ್ ಫುಲ್ ಮೆಗ್ದಿ ಬಲಿನ ಎಂಜಿನ ಪಕ್ಕ ದಾದ ಮಂತೇರು ದಾದೆ ಕಾಗ ಏರೆ ಬುವಿ ನೇ ಅಪ್ಪೆ ಪಾಪ ಮಗಲಿಗೆ ನೀರ್ನಿ ಮಲ್ಲ ಮಗಲಿಗೆ ದಾಗ್ ಮಮ್ಮಿ ಗಿತ್ತೀನಿ ಅಜ್ಜಿ ಫುಲಿನಗ್ಲೆ ಕಂದಿನ ಬಂಗಾರ ಕೊರ್ಕ ಬಂಗಾರ. ಓಕೆ ಅಜ್ಜಿನೇ ಬಂಗಾರ ತೋಜ ಮುಲ್ಪ ತೋಜೊಂದುಂಡತೆ ದಾದಂದು ಕೊರ್ಕ ಕೊರ್ಕ ನೇ ಮಲ್ಪುಂತುಲಾಲ್ ಕ್ಲಿಯರ್ ಬರ್ಪುಜಿ ಆ ಸೈಡ್ ತುಕ ಅಕ್ಕ ಲಕ್ಕ ಅವು ಇರೇಗ ಅತ್ತು ಮಗ ಲೂಸು ಕ್ಲಿಯರ್ ಬರ್ಪುಜಿ they ಕಿನ್ನಿನ ಕಾಜಿ ತುಕ ಬುವಿ they ಬಂಗಾರ ಬುವಿನ ಬಂಗಾರದ ಚೈನ್ ತುಲೆಗೆ ಇಷ್ಟಾಂಡ ತುಕ ಬುವಿನ ಕಾಜಿ ಶೋಕುಂಡು ತುಕ ಮಲ್ಲ ನೇ ಬುವಿನ ಕಾಜಿ ತುಲೆ ಸಿಂಗಲ್ ಸಿಂಗಲ್ ಪಾಡ್ದ ಶೋಕು ಕಾಜಿ ಸಿಂಗಲ್ ತುಕೆಮ್ಮ ಕಿನ್ನಿ ನಿಂಗ್ಲೆ ಕಿನ್ನಿನ ಕಾಜಿ ತುಲೆ ಕೈಕ್ ಪಾಡ್ಲೆಗೆ ಆಹಾ ತುಕ ನಿನ್ನ ಕಾಚಪ್ಪ ನೇ ಮೊಲೆ ಬಂಗಾರ ಮೊಲೆಗೆ ಬಂಗಾರ ಭಯಂಕರ ಇದನ್ನು ಒಂಜೊಂಜಿ ಡ್ರೆಸ್ ಪಾಡ್ನ ಪಾಡ್ನ. ಯಾ ಪಂಡಿಜೆ ಅಲ್ಲ ಕಿನ್ನಿನ ಮಲ್ಲಾಪುಣೊಂದು ಇಷ್ಟಾಂಡ ಅಕ್ಕ ಮೊಲೆಗೆ ಸರಿ ಉಂಟು ಮೊಲ್ಲ ಚೈನ್ಲ ಸರಿ ಉಂಟು ತುಕೆಪ್ಪ ಕೈ ತುಕೆ ಆಹಾ ಕಿನ್ನಿ ತುಕ ಯಾ ಪಂಡಿಜೆ ಅಕ್ಕ ಮಲ್ಲಾಪುಣೊಂದು ಇರೇಗಿನ ಫೋರ್ ಕಾಜಿ ಕಂದಿಜೆರೆ ಎಂಕ್ಲ ಕಿನ್ನಿನ ಬುಲಿಪಟ ತೂಲೆ ಅಲೆಗೆ ಚೈನ್ ಕಂತಿನೆಕ್ ಮೊಲೆಗ್ಲ ಚೈನ್ ಬೋರ್ಡು ಶೇ ಎಡ್ಡೆಜ್ಜಿ ಅವು ಎಡ್ಡೆಜ್ಜಿಯ ಶೋಕಿಜ್ಜಿಯ ಇದು ಸರಿ ಉಂಡು ಒಂದು ದಿನ ಯಾವು ಬಾಬಾ ಹೊರ ಕೊರ್ಲೆಮ್ಮ ಪಾಡ್ರಾರಿಗೆ ತುಕ ಅಕ್ಕ ಕೈ ತುಪ್ಪ ಕಾಯಿ ತುಪ್ಪ ಇಷ್ಟಾಂಡ ಕಾಜಿ ಕನದೆ ಉಂಡ ಎನ್ನ ತುಲ ಇಕ್ಕವ್ವ ಹ್ಮ್ ಶೋಕುಂಡು ಜನ ಶೋಕುಂಡು ಬೊಕ್ಕೊಂಜಿ ಅಂಚಿಂದ ಕಂದೇರಿ ಇಂದು ಎಂಕ್ ಕಂದಿನಿಂದು ಬೊಕ್ಕ ಮಮ್ಮಿ ಇರ ಬ್ಯಾಗ್ ತೋಷ್ಪಲೆ ಮಮ್ಮಿ ಬ್ಯಾಗ್ ತೋಷ್ಪಲೆ ಬಾಬಾ ಮಮ್ಮಿನ ಬ್ಯಾಗ್ ತೋಷ್ಪವೆ ಕಂದೇರು ನಂದು ಇಂದು ಬ್ಯಾಗ್ ಒಂಜಿ ದೊತ್ತನೆ ರಾಪುಜಿ ಬಾಳೆದ ಕಾಜಿ ಮಮ್ಮಿ ಯಾರು ಮೊಲೆಗ ದೆಪ್ಪುನಂದು ಮೊಲೆ ತಿಕ್ಕಿದ್ದೆ ಸೈಜ್ ಎಂಕ್ ಕಂದಿನಲ್ಲ ಮಲ್ಲಾರ್ ಕಾಜಿ ದೆಪ್ಪಿರಾಡು ಈ ಡ್ರೆಸ್ ಪಾಡ್ನ ಒಂಜೊಂಜಿ ಪಾಡ್ನ ಶೋಕ್ ಆತದೆ. ಅಂದು ಮೊಲೆಗೆ ನಾಡಿ ಇಂಚು ಲೇತು ನಾಡಿ ಸೈಜ್ ತಿಕ್ಕಿಜಿ ಮೊಲೆಗೆ ಮೊಲ್ಲನ ಸರಿ ಸರಿ ಇಲ್ಲ ಕಾಜಿ ಮೇಲೆ. ಅವಸರಿಂದ ಈ ಬೌಲ ಮಲ್ಲ ಅಂದು ಅಂದ್ರೆ ಬುಲ್ ಮಂದು ಹ್ಮ್ ನೇ ದಾನದಕ್ಕ ಕೋಡ ಕುಂಭಕರ್ಣದೆ ಬೊಗೇರು ಎಂಚಿನ ಮಾರ ಇದು ಬಲೆ ವನಸ್ ಮಲ್ಪಗ ವನಸ್ ಇಂದೆ ಜಂಜಿ ಸುಕ್ಕ ಬಂಗುಡೆ ರೈಸ ಬೊಕ್ಕ ಬಂಗುಡೆ ಫ್ರೈ ಇಂದೆ ಅಲ್ಕಿ ದಾದಯ ವನಸ್ ಮಲ್ಪನಾಗ ಬಲೆ ಪನ್ಪುನೊಂಜಿ ಅಲ್ಲ ಬಂಗುಡೆ ಫ್ರೈ ಉಂಡು ಅಲೆಗ್ ನಮಕ್ ಬಂಗುಡೆ ಫ್ರೈ ಇಜ್ಜಿ ಮೇ ವನಸ್ ಮಲ್ತೊಂದುಲ್ಲೇರು ಸೊ ನಮಲ ಮನ್ಪುಗ ಬಾರ್ಸೋ ಕಾತುನ್ ಕಜಿ ಪಕ್ಕನ ಎಡುಂಡಯ್ಯ ಜಂಜಿ ಆ ಏನೇ ಮುಲ್ಬದಲ್ಲಿ ಜಂಜಿ ಆಕ್ಚುಲಿ ಮೇರೆಗೋಸ್ಕರ ದೇತೊಂದು ಸೂಪರ್ ಉಂಡೆ ಇತ್ತೆ ಮಾತ್ರ ವನಸುನ್ನ ಮಾತ್ರ ಜಂಜಿ ಸೂಪರ್ ಬೋಪು ಅದಕ್ಕ ಮೀನ್ ಎಡ್ಡೆ ಉಂಡು ಅಲ್ಲಪ್ಪ ಬಂಗುಡೆ ಎಡ್ಡೆ ಉಂಡು 100 ರೂಪಾಯಿ ಪೂಜಾ ಮಣ್ಣು ಪಪ್ಪಗ್ ಬಂಗುಡೆ ಐತಿ. ಪಪ್ಪ ಬಂಗುಡೆ ಮಲ್ಪೈದಿ ಮಂದು ಜಾರ ಬಕ್ಕಾರೆ ಅವೇ ಯಾವ್ದೇನಾ ಪಪ್ಪಾಗ ಕಾಜಿ ಪುಂಡ ಅವೇನಾ ಪೂರ ವನಸ ಒಂದುಂಡು ಏನ್ ಅಕ್ಕನ ಮಾತ್ರ ಲೇಟ್ ದಾಯಪಂಡ ಅಲ್ಲಿ ಕಿನ್ನಿ ಕೊಡ್ದು ಬೊಕ್ಕ ವನಸ ಉಂಟು ಉಂಕಾತೇನ ಮರಪ್ರಪ್ಪ ಬುಡ್ದು ಬರ್ರೆ ಪಿದಾಡ್ ನಿತ್ತೆ ರಪಕ್ ಕೊಂಜರ ಉರ್ದು ಬರೋಡು ವನಸ್ ಪೂರ ಅಂಡು ದಾದೆ ವನಸ ಅಂಡು ಅರೆ ಬುಡ್ದು ಬರೋಡಿತ್ತೆ ಪೋದು. ಆ್ಯಕ್ಚುಲಿ ವಿಷಯದ ಪಂಡ ನಮ್ಮ ಏಪಲ ಬರ್ಪುನ ರೋಡ್ ಉಂಡತೆ ಅವು ಆ್ಯಕ್ಚುಲಿ ಈಸಿ ರೋಡು ನಮ್ಮ ಅಂಚಿರ್ದು ಕೈ ತಲಡ್ ಬರೋಂತ ಈ ಇಲ್ಲಿ ಬನ್ನಗ ಮೇರು ಮಲ್ಲ ಜಂತಲಕ ಬಂಡೇರು ಸ್ಟ್ರೈಟ್ ರೋಡ್ ಪೋಯಿ ಎಂಕ್ ಗೊತ್ತುಂಡು ಅವು ಈಸಿ ಉಂಡು ಅಂಚ ಇಂಚ ಅಂದು. ಸೊ ಮೇರ್ ಪಂಡೇರ್ ಪಂದು ಯಾನ್ ಈ ರೋಡ್ ಬತ್ತೀನಿ ಕೊಂಚ ರೋಡೇ ಗೊತ್ತುಂಜಿ ಗೊತ್ತುಂಡು ರೋಡ್ ಲೆತ ಬತ್ತೀನಿ ಒಂದು ಕೇನೊಂದು ಕೇನೊಂದು ಬತ್ತೀನಿ ಪೋಕ್ಕಡೆ ವಾ ವಾ ರೋಡ್ ಲೆತ ಪೋದು ಅವೇ ರೋಡ್ ಅವೇ ರೋಡ್ ರೋಡ್ ಬತ್ತೀನಿ ಕೇನೊಂದು ಬತ್ತೀನಿ ದೇವಾ ಮೇರೆಲ್ಲ ತೊಂಬತ್ತನ ಉಂಡತ್ತಿ ಪೋಯಾ ಇತ್ತೆ ಬಯ್ಯಡ್ ಪೋಂಡುಲ್ಲ ಯಾನ್ಲ ಬುಗಿಲ ಪೂಕು ಪೋದಿತ್ತಾವಿ ಪೂಪ ತೊಂಬರ್ರೆ. ಸೊ ಅಂಚಾದ್ ಇತ್ತೆ ಕಿನ್ನಿಲ ಅಕ್ಕಲ ಅವ್ಲು ಬರೋಂದುಲ್ಲೇರು ಅಂಚ ಉಂಟು ಒಂದಿನಿ ನೆ ಯಾನ್ಲ ಬುಗಿಲ ಇನ್ನೆ ಮೂಲು ಬಲ್ತ ನರ್ಪುಂಡು ರಡ್ಡ್ ಜನ. ಹಾಯ್ ಹಾಯ್ ಎನ್ನ ಅಕ್ಕ ಮನಿ ಪೂಜಾನ ಹಾಯ್ ಎನ್ನ ಬಾಲ್ಯಾಂಡಲ ಹಾಯ್ ಪಂಡು ಅಲ್ಪ ಪುರ್ಚಿ ಬಾಬಾ ಇರು ಪಿರೋಡುಗುಲ್ಲೆ ಪಿರೋಡುಗುಲ್ಲೆ ನೇನ ಕಿನ್ನಿನ ಹೇರ್ ಸ್ಟೈಲ್ ತುಲಿಗೆ ಬೊಡ್ಚಾನ್ ಬಾಬಾ ಅವು ಆ ಗುಂಪು ಟಕ ಟಕ ಉಂತಾವ ನೋಡು ಉಂತಾವೆ. ಓಕೆ ಗೈಸ್ ನಮ್ಮ ನನ್ನ ಇಲ್ಲಾಗ ಪೋದು ದಿಕ್ಕು ಅಲ್ಪ ಮಲ್ಪರಾಡ ಬ್ಲಾಗ್ ಮಲ್ಪೆ ಇಜಿಂಡ ಓಕೆ ಇಲ್ಲಾಗ ಬರ್ತದೆ ಮತ್ತೆ ಓಕೆ. ಕೊರಿಯಾ ಸುಜಾತ ಆಂಟಿ ಇನ್ನು ಊಟ ಒಂದುಂಡು ಮೂಲ್ ದೊಡಮ್ಮ ಓ ದೊಡಮ್ಮ ಕೋರಿ ಕುಟುಂಬದ ಭೂತೋಗು ಬರುವವರು ಎಲ್ಲ ಬನ್ನಿ, ಫಾರಿನ್ನವರು ದುಬೈನವರು ಎಲ್ಲ. ಅರ್ಮದೆತ್ತೆ ಓ ಅಕ್ಕ ನನ್ನಿ ಪಲ ತಿಕ್ಕುಜಿ ತಿಕ್ಕುಜಿರೆ ನನ್ನಿ ತೆಕ್ಕು ದೊಡ್ಡ ತೋಜೇರು. ಓ ಒಕ್ಕಡೆ ಕೋರಿ ಬತ್ತೊಂದು ಕುಲೊಂದಿ ಅತ್ತೆ ಆಂಟಿ. ದಾದಾಂಡಿ ಆಂಟಿ ನೆತ್ತೆರು ಪೂರ ಅರಿನಿದೆ ಬ್ಲೌಸುಗು. ಓ ದೇವ, ಪಮ್ಮಿ ಆಂಟಿ, ಏ ಪಮ್ಮಿ ಆಂಟಿ, ಪೂರ ಫ್ಯಾಮಿಲಿ ದಕ್ಕಲು ಪೂರ ಉಲ್ಲೆರ್ ಗೈಸ್. ರಾಜಕ್ಕನ ಪೂರ ಬರ್ಕೊಂಡು ಪೊಕ್ಕಡ ಕೋರಿ ಬತ್ತೊಂದು ಮಿತ್ತಿ ಮತ್ತೊಂದು ಉಲ್ಲೆರ್ ದೊಡಮ್ಮ. ಕಾಡೆ ನಾನು ಕೋರಿಗೆ ಬೋಡದ್ ಮಾತ್ರ, ವಿಡಿಯೋ ವಿಡಿಯೋ ಬೋಡದ್ ಮಾತ್ರ. ಕೋರಿ ಬಂದ ನಕ್ಕ ತೋರ್ತುಂಡತ್ತ ನಮ್ಮ ರೋಡ್ ಸೈಡ್. ಇಂದೆನ್ನ ದೊಡಪ್ಪ ಕೋರಿ, ವಾವ್, ಕೋರಿ ತೊಲುಂತಲೆ, ಕೋರಿ shape out and hi. Teacher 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 ಲಕ ತೋಜುಂಡು ಕನ್ನಡ ಕಾರ್ದು. ಕೋರಿ ಮಂತ ದಾಂಡ್. ಕೋರಿ ಒಂಜಿ ಕೋರಿ, ಒಂಜಿ ಕೋರಿನ್ ಪತ್ತಂಚಿ ಇಂಚಿ ಮಲ್ತೇರು. ಕಟ್ ಕಟ್ ಮನ್ಪೆಡ್ತುಲೆ ಕೋರಿ ಕಟ್ಟ. ಪೂರ ಬೇಯ್ತು ಬೋತು. ಟಕ್ಕ ಟಕ್ಕ ಟಕ್ಕ. ಕಟಿಂಗ್ ತುಲಿ, ಕಟಿಂಗ್ ಏತು ಸೋಪ್ ಕಟಿಂಗ್ ದೊಡಮ್ಮ ಮನ್ಪ್ಲೆ. ಓ ದೊಡಮ್ಮ. ಕೋರಿ ಕೋರಿ. ಕೋರಿ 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 ಎಡ್ಡೆ ಬತ್ತನಾ? ಬತ್ತನ್ ಬತ್ತನ್, ಶೋಕ್ ಹೋಯ್ತನ. ಶೋಕ್ ಬತ್ತನ. ಏ ಪ್ರತ್ಯು. ಟೀ. ಯಾವ ಚೂರು, ಯಾವ ಚೂರು, ಯಾವ? ಚೂರ. ಐದು ಚೂರು ಜಾಸ್ತಿ ಬೇಡ, ಚೂರು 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 ಚೂರು. ವನಸ್ ಮಲ್ತೊಂದುಲ್ಲ ನೇ. ಏ ಭುವಿ, ಮಸೆಟ್ ಮಸೆಟ್ ತಿನ್ನೊಂದುಲ್ಲ ಭುವಿ. ದೊಡಮ್ಮ ಖಾಲಿ ಕೋರಿ ತಿನ್ನೊಂದುಲ್ಲ, ಕೋರಿ ಕೋರಿ ಹಬ್ಬಗಿಲ್ಲ ಉಂಪುಜಾರಿ ಎತ್ತೆರಾ ತಿನ್ಕ ಪೋಪೆ. Hey guys, ಭೂತದ ಕಜುಟ್ಟುಲಿ ಪೂರಿ. ಗೈಸ್, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಆ್ಯಂಡ್ ಕೋಡೆ ಭೂತಕ್ಕೆ ಪೋದಿತ್ತೈತೆ ಗೈಸ್. ಬನ್ನಾಗ ಲೇಟ್ ಆಯ್ತು, ನಾವೇ ಮಸ್ತ್ ಮಸ್ತ್ ಲೇಟ್ ಆದಿತ್ತಂಡು. ಅಂಚಾದ ವ್ಲಾಗ್ ಎಂಡ್ ಮಲ್ಪೆರ ಆಯ್ಜಿ. ಇತ್ತೆ ವ್ಲಾಗ್ ಏನು ಮತ್ತೊಂದಿಲ್ಲ. ಇತ್ತೆಲ್ಲ ನಮ್ಮ ಮೂನೆ ಬರುತ್ತಿಲ್ಲ, ನಿದ್ರೆ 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 ಇಂಕ ನಿದ್ರೆಲ್ಲ ಆತದೆ ಸರಿಗಟ್ಟು. ಬೇಲೆಗೆ ಬಿದಾಡಿ ಎಲ್ಲ ಹಾಕದು. ಓಕೆ, ಆ್ಯಂಡ್ ಇಂಥ ವ್ಲಾಗ್ ಇಷ್ಟ ಆಗಿತ್ತು ಒಂದು ಲೈಕ್ ಮನ್ಪ್ಲೆ ಗೈಸ್. ಅಂಚನೆ ಫ್ರೆಂಡ್ಸ್ನ ಒಟ್ಟಿಗೆ ಪೂರ ಶೇರ್ ಮನ್ಪ್ಲೆ, ಓಕೆನಾ? ಓಕೆ, ನನ್ನ ಓಕೆ, ನನ್ನ ನಮ್ಮ ಬೆಲೆ ಪೋಪ ಬೆಲೆ ಒತ್ತು ಓಡಿ. ಇಂಕ ಆವೊಂದಿಜ್ಜಿ, ಇಂಕ ಕಣ್ಣು ತೂಂಗೊಂದೇ ಉಂಡು. ಇತ್ತೆಲ್ಲ ನಿದ್ರೆನೇ ಬರೊಂದುಂಡು, ಅಮಲ ಮಲೆ ಆವೊಂದುಂಡು. ಆರ್ದದ ಲಕ್ ಆರ್ ಪುಣ್ಯೋಗು ಲಕ್ಕದ ಅಮ್ಮ ಲಕ್ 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 ಮೆಂತಿನೆಟ್ ಲಕ್ಕೆ. ಓಕೆ, ಪೋಯೆ, ಲೇಟ್ ಆನೀನಿ ಪಿದಾಡ್ನಾಗ. ಓಕೆ, ನನ್ನ ಮತ್ತಿಕ್ಕೋ next vlog. Bye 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 bye, take care.